ಅವು ಏರಿ ಕಟವು ನೀಟೆ ಮಾಲೊಂದು ಬರ್ಬೋದು. ಕೋಡಿ ಕೋಡಿ ತಿರ್ಗೊಂದುಂಡು, ಮಾಡಿದಂಚಿ ಮಿನ್ಕೊಂದುಂಡು, ಊರ ಪೂರ ಬೊಲ್ಪು ಬಾಂಡು ಲಕ್ಕಲೆ. ಕೋಡಿ ಕೋಡಿ ತಿರ್ಗೊಂದುಂಡು, ಮಾಡಿದಂಚಿ ಮಿನ್ಕೊಂದುಂಡು, ಊರ ಪೂರ ಲಕ್ಕ ದಾಂಡು ಲಕ್ಕಲೆ. ಕೇಟದಾಂತೆ ಒಟ್ಟುಗೊಂಡು ಮೋಡದಾನೆ, ಕೇಟದಾಂತೆ ಒಟ್ಟುಗೊಂಡು ಮೋಡದಾನೆ ಮೋನೆಡೆಂದು ಓಡುವಂತೆ ಅಮಲ ಎಂಕೆ ಮೂಲುಂಡು. ಕೋಡಿ ಕೋಡಿ ತಿರ್ಗೊಂದುಂಡು, ಮಾಡಿದಂಚಿ ಮಿನ್ಕೊಂದುಂಡು, ಊರು ಪುರ ಪುಳ್ಳ್ಯಗಾಂಡು ಲಕ್ಕಲೆ. ನಿಕ್ಕಲು ಲಕ್ಕಲೆ, ನಿಕ್ಕಲು ಲಕ್ಕಲೆ. ಕೋಡಿ ಕೋಡಿ ಕೋಡಿ. ಕುಡಪ್ಪೋರ ಮಾರೆ, ಆಮೆ ಹಿಡ್ದು ಈಮೆ ಹಿಡ್ದು. ನಮಸ್ಕಾರ. ಈ ಕನ್ನಡಿ ಬರಿ ರವಿದಾರ್ದ. ಅಂದು. ಎಂಗ್ಲ ಅಲ್ಪ ಬರೋದಿತ್ತ ಕುಲೊಂದು. ಆ. ಇರ್ ಮುಲ್ಪ ತೇರೆಗಿರ್ ಅಮ್ಮಗ ಮುರಿಯೋಡು. ಮುರಿಯಡ್ಲಣ್ಣ. ಬೊಕ? ಮುಲೆ ಎನ್ನ ವಿಷಯ ಪಾತೆರ್ನು. ಈರ್ನ ಎಂಜಿನ ವಿಷಯ ಎಂಕ್ಲಿಗೆ ತೆರಿಯಂದು ನಾವು. ಯಾನ್ ಏರು? ಈರ್ ಏರು ನೀರೇ ಗೊತ್ತಿಜ್ಜ ಅಂದ್ರೆ ಈರ್ನ ಸಾವು ಬೈದಿನಿ. ಅಂಚಚ್ಚ ಯಾನು. ಕೂಲೂರು ದೇಶ ಬಾತಿರೊಂದು ಸೇಲ್ ಮಲ್ತೊಂದಿತ್ತ. ಏ, ಸೇಲತ್ ಮಾರೆ. ಸೇಲೆ ಮಲ್ತೊಂತಾರೆ. ಕೂಲೂರ್ದು ಜಾಗುಂಡು ಎಣ್ಣ. ಕೂಲೂರ್ದ ಜಾಗೆ ಪಾತೆರ ಕತೆ ಆತಂದು ಅವ ಆಂಡ. ಸಾವುದ ಸೇಲೆ ನೀರ್ನ. ಅವು ಆಂಡ ಪೋಂಡ ಬೇರ ಆಂಡ ಆಂಡ ಯಾನ್ ಈ ಸರ್ತಿ ಮಿತ್ತು ಊರ್ವೆ. ಆದರೆ ಹೋದರೆ ಅಜ್ಜಿಗೆ ಒಂದು. ಈ ಏನಾರ ಮರಳು ಮಾತಾಡೋಚಿ ಪರ್ಪನ ಹಿಡ್ದುಂಬೆ. ಪರದಿತ್ತ ಅಲ್ಪ ಕುಲು ನೀರುಡೆ. ನಾನು ನೋಡಿ ಪಾಪನ ತಾತ್ನೆ. ಅದೇ ನಿಕ್ಲ ಅಲ್ಪ ಕುಲೊಂದು ಏರ್ನ ಹಿಡ್ದು ಪರ್ವಂತ. ಏರ್ರ ಇರ್ರ ಪರದೆ ಇರ್ ಎಂಕ್ಲೆ ಕೊರ್ದು ಇಂಚು ಬಾಯ್ತಿರತಿ. ಅಂದ ಏನ್ ಗಡಂಗ್ ಕಲಿ ಬತ್ತೊಂದು ಮಣ್ಣ ಕಲ್ಪ ನಿಕ್ಲೆ ರಡ್ಡು ಗುಜ್ಜಿಲಿ ಕೊರ್ದು ಅತ್ತೆ. ಆಯ್ತಾ ಆಯ್ತಾ, ಬರಡ್ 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 ಬರಡ್. ಬರಡ್ ಓಡಿ ಯಾರು ಪುಣು ಏಪಳದ ಲೆಕ್ಕನೆ. ಆ? ಏಪಳದ ಲೆಕ್ಕನೆ. ಇಂದ ಮಾರೆ. ಕುತ್ತಲೆ ಕುತ್ತಲೆ. ಕುತ್ತುನ ಓಡೆಗ ಮಾರೆ, ನನ್ನ ಎನ್ನ ಬಿದ್ದು ಇಂದಕ್ಕೆ ಬಂಜಿ ಕುತ್ತಲೆ ಏರಲ್ಲ. ಕುತ್ತಲೆ ಇಂಚ ಕುತ್ತಲೆ. ನನ್ನ ಕುತ್ತುನ ಓಡೆಗೆ. ಕೊರ್ಪೆ. ಓಡೆಡು ಜಾಗೆ ಇಜ್ಜಿ ನನ್ನ ಕುತ್ತಾರೆ. ಎಂಗ್ಲೊಂಜೆಲ್ಲ ಒಂಜಿ ಪರಂಬೂರ್ದೊಂಜಿ ಜಾಗ ಒಂಜಿ ಆಪುನೇಟ್ ಉಂಡು, ಅವು ಆಂಡ ಕೊರ್ಪೆ. ಇಂದೇ ನಾನು ಮಾರೆ ಪರಂಬುರುಡು. ಪಣಂಬೂರುಡು ಓಲ್ ಮಾರೆ ಪಣಂಬೂರು? ಪರಂಬೂರು ಆಪೆದ ಮೇಂಡತಿ. ತಡೀರ್ ಬಾವಿ. ಚೆಕ್. ತಣ್ಣೀರು ಬಾವಿ ಹತ್ತು ಮಾರೆ, ತಣ್ಣೀರು ಬಾವಿ. ತಡೀರ್ ಬಾವಿಡ್ ಅಲ್ಪ ಕಡಲ ಅರಿಟ ಅವು ಎಂಕಲನೆ ಕುಟುಂಬದ. ಕುಟುಂಬದ. ಏನೋ ಕುಟುಂಬದ ಎಂಕಲ್ನ ಮೂತಗ್ ಮಾತಾಪನ ಅಲ್ಪ ಬೆಂಗೆರೆಡಿ. ಅಂದ ನಿನ್ನ ಭೂತೋ ನಾ ಪೊಯ್ಯೇಡು ಅಲ್ಪ ಕುಲ್ಲಾಬ ಮಾರೆ. ಅಂಚ ಅವು ಅವು ಪೋಂಡ ಇರೆ ಕೊರ್ಕ. ಈ ಎಂಕ ಅವು ಪೂರ ದಾಲ ಬೋಡ್ಚಿ. ಈತ ಮರ್ಯಾದಿಡ್ ಕಾಸು ಕೊರ್ದು ಪರ್ಪಂದಾನ ಪರ್ ಇಜ್ಜಿಂದ ಮುಲ್ಪರ್ದು ನಾಯ್ದ ಲೆಕ್ಕ ಬೀಲ ಅಡಿಕೆ ವಾಡ್ದು ನಡಪು. ಇಂದೇ ಈರ್ ಅಂಚ ಮಾತ ಪಣ್ಯರೆ ಬಲ್ಲಿ. ದಾನೆ? ಈರ್ನ ಜೀವನ ಪೋಪಿನಿ ಅಂಚ. ಎಂಕ್ಲ ಫರ್ನೆ. ಅತ್ತ ಎಂಕಲ್ ಫರ್ನೆ. ಯಾನ್ ನಿನ್ನ ಗುರ್ತೋಡ ಆಯ್ತು ಸಾಲ ಗುರ್ತು ನಿಂಗೆ ಆಯನ ಧೈರ್ಯ ಇಜ್ಜಿ ಮಾರೆ. ಈರ್ ಏನನ್ ನಂಬುಲೆತ್ತ. ನಿನ್ನ ನಂಬುಣ ಎಂಚಿನ ಮಾರೆ, ಏತ ಅಲ್ಪ ಗೋಡೆ ನನ್ನ ಜಾಗ ಇಜ್ಜಿ ಮಾರೆ. ಗೋಡೆಗ್ ಸುಣ್ಣ ಆಪೆದ ಹಾಕುದು, ಗೋಡೆ ಐತ ಮೇಲ್ಡ್ ಕುಡ ಬರಲಿ. ಅಂಚಿದ ಲಕ್ಕಿ ಅಲ್ಬಾರ್ದು ಏರ್ನ ಜಾಗ ಹಿಡ್ಕೊಳ್ಳುದು ನೀ. ಜಾಗೆ ಏರ್ನಂಡದನೆ ಕುಲ್ಲುಂಡಂಡತಿ. ಗಡಂಗಡ ಬತ್ತನಕುಲು ತಿರ್ತುಗುಳ್ಳೋಡು ಮಿತ್ತುಗುಳ್ಳು ಅಲ್ಪ ದನಿಗುಳ್ಳುನ ಜಾಗೆ ಒಂದು. ನಿನ್ನ ನಂಬರ್ಲ ನಂಬ ಮಾರೆ, ಮೂಲು ಗಲ್ಲೆ ಉಂಡು, ಗಲ್ಲೆ ಕೈ ವಾಡ್ರಲಾಡು. ಮೀಸೆ ಸೋಮಣ್ಣ. ಮೀತ ಸೋಮಣ್ಣ ಅತ್ಯ ಮೀಯಾರ್ದ ಶೇಖರಣ್ಣ ನಮಗೆ ಸೋಮಶೇಖರ್. ಐಂದಾಯೆ ಆತ ಉದ್ದ ಅನ್ಪುಣದ ಎಲ್ಲಿ ಬನ್ಯ. ಹಾ ಪಣ. ಇಂದೇ ಈರ್ನ ಜೀವನ ಪೋಪಿನಿ ಎಂಕಲ್ ಫರ್ನೇರ್ದ. ನಾನು ಮಾರೆ. ಈರ್ ಅಯ್ಯೋ, ದೇವರೇ, ಏರು ನಾಯಿ ಅಲ್ಲ. ಮಂಡೆ ತಿನ್ಪರ್ ಮಾರೆ. ಗುತ್ತಿಗೆದ ಬಾಕಿಲು ದೆತ್ತು ಜರ್ದಾಂಡ ನಮ್ಮ ಎಂಕಲ್ನ ದೇಶ ಜೀವ ನಡಪುನೆ ಪೋಪುಂಡ. ಎಂಕ್ಲ ಬರ್ನೇಟ್ ಹತ್ರ. ಓ ಪರಮಾತ್ಮ. ಬೊಕ ಈರ್ ಅರಿಕೆ ಈರ್ನ ಅರಿಕೆ ಏ, ಹೆಚ್ಚಾವಡು. ಏರ್ನ ಅರಿಕೆ? ಏಯ್, ಬುಟ್ಲೆ. ಆತ ಜಾಯನ. ಈರ್ನ ಅರಿಕೆ ಹೆಚ್ಚಾವಡು. ಏ. ಏ, ಈರ್ನ ಬೊರ್ಚಿ ಅರಿಕ್. ಅರಿಕೆ ಹೆಚ್ಚಾವಡು. ಹಾ. ಗಲಾಟೆ ಅಲ್ಪನಕ್ಲಿದ್ದಿ. ಇಜ್ಜಿ. ತುಣಿಕ್ಕೆ ಹೆಚ್ಚಾವಡು. ತುಣಿಕ್. ತುಣಿ ಕುಂಟು. ಕುಂಟು, ಆ. ಹಾ, ಹೆಚ್ಚಾವಡು ಗಲಾಟೆ ಅಲ್ಪನಕ್ಲಿದ್ದಿ. ಇಜ್ಜಿ. ಈರ್ನ ತರಕಾರಿಗೆ ಹೆಚ್ಚಾವಡು. ಎನ್ನ ತರಕಾರಿ ಒಂದ್ಯಾ ತರಕಾರಿ ಇನ್ನುವನ್ ಎನ್ನ. ಹೆಚ್ಚಾವಡು ಗಲಾಟೆ ಅಲ್ಪನಕ್ಲಿದ್ದಿ. ಇಜ್ಜಿ. ಅಂದ. ಅಂದು. ಮಾತ ಎಂಕಲಪಗ ಗಂಗಸರಗ್ ಹೆಚ್ಚಾಣ ಎಂಕಲ ಒಂಜಿ ತತ್ತು ನಂಬೆ. ಕುಂಟು ಕುಂಟು ತೀರ್ತು ಕುಂಟು ಬಿಡು. ತೀರ್ತುವ. ಕುಂಟು ತೀರ್ತು ಬಿಡು. ಮೂಲೊಂಚೂರು ಮರ್ಯಾದಕ್ಳುಳ್ಳೇರು ಅವ. ಓಡೆಗೆ. ಏಯ್, ಶಬಾಷ್. ಪೆತ್ತದ ಬಾಯಿಗೆ ಬೈತಲ್ಲ ಲೆಕ್ಕ ಅಂಗಿನ ಮುದ್ದೆ ಆಲ್ತೆ ತಲ್ಲಿಯೇ ಮಾರೆ. ತಿರ್ತವಾಡಿ. ತಿರ್ತ ಬಾರಂದ ಅಜ್ಜ ಕುಂಟುನ್ ತಿರ್ತು ಬಿಡುವನ್ನಿ. ಬುಡಿ. ಹೆಚ್ಚಿನ ಒಂಜಿ ನೈಜ ಮಾರೆ ಮಾನ ತೋಜುಂಡ್ಯಾ. ಅತ ಹೆಚ್ಚಿನ ನೈಜ ಒಂಜಿ ಅಭಿನಯ. ನೈಜ ಕುಡುಕೆ ಮಾರೆ. ಮೋನು ತೋಜುವಿಗೆ ಉರ್ಲಿ ಮೋನು ತೋಜುವಿ. ಮಾನ ಮಾರೆ ಮೋನಚ್ಚ. ಯಾನಾಡ ಪಂಡೆ ಪರೋಡ್ಚಿ ಪರೋಡ್ಚಿ ಪಂಡೆ. ಆರೋಗ್ಯ ಈ ಸಾವು ಕುರ್ಚೇಲೆ ಏರ್ ಮಾರೆ, ದೊಂಡೆ ಕಾಲೆ ಸೈಪು ತಾವು ತುಂಬೆ ಸ್ವರಲಜ್ಜಿ ಮೊನ್ನೆ ಮೂರು ದಿನ ನರಕ ಇದೆ ಸ್ವರ ಇದ್ದಂದ ತುತ್ಯಾಗುಂಟು. ಮೋದಿನ ದಯಚಾಂಡಿ. ಮೂಜಿ ದಿನ ಸೊರ ಇಜ್ಜ. ಮೂಜಿ ದಿನ ಇಂಕ್ ಮೂಜಿ ದಿನ ಸೊರ. ಮೊಯ್ದಿನ ಕುಂಟದಜ್ಜ. ಗುಂಡು ಗುಂಡು ಈ ಎನ್ನ ಮರ್ಯಾದೆ ಬೊಡ್ಚಿ ಗುಂಡು. ಚೂರು ಸುತ್ತಲ. ಸಿಕ್ಕಿ ವಾ ನಾಚಿಕೆ. ಚಿನ ಮಾರೆ ಪುನಾನೆ ಕುಂಟು ತುತ್ತ ಅಲ್ಲ ಕುಡ ಕುಡ ಪೆತ್ತದ ಬಾಯಿಗೆ ಪಾಡಿ ಎತ್ತ ಬೈಯಿನ. ಸುಮಾರು ವರ್ಷದ ಬಣದಿಲ್ಲ ಸುತ್ತಾಯಿನಿ ನೀನು. ಆನತ್ತ ಸಬಾಸ್. ಉಂಟು. ಈ ದುಂಬು ಮುಡಿಗಟ್ಟು ಅಂತಾನೆ, ಮುಡಿಗಟ್ಟು ಅಂತ ಅರ್ಥ. ಅತ್ತ ಉಂತು ಜಯನ ಸುಂಟು. ಐಕ್ ಬಂಜಿನ್ ತಿಗಿಪ್ಲಿ. ಯಾನಂಬೆರೆ ಸೋಮಣ್ಣ ಓಡೆ. ಈ ಯಾವ ಗಡಿ ಗಡಿ ಎಂಚಿನ ಕುಂಟು ಬಿಚ್ಚಾವನ ಮರ್ಲ. ಎಂಚಿನ ನಿನ್ನ ದರ್ಶನ ಮಾರೆ. ಛೇ. ಸುತ್ತಿಯ. ಬಿಡು. ಏನರ್ಥ ಬಲ್ಲಿ ಬೊಡ್ಚಿ, ಮಾರ್ರೆ. ಬೊಡ್ಚಿ. ಓಪೆ. ಅವು ಬೊಡ್ಚಿ. ಓಡೆ ಓ ಅಂದೆ ಇಲ್ದೆ ಅಲ್ಲಿ. ಯಾಂ ಪೋಪೆ ಕೈನ ಎಂಚಿನ ಕುಂಟು ತುತ್ಯ. ಬೊಡ್ಚಿ ಓಡೆ ಬೊಡ್ಚಿ ಅವು ಬೊಡ್ಚಿ ಅವು. ಒಂದು ಕುಂಟು. ಬೊಡ್ಚಿ ಅವು ಅಗತ್ಯ ಇಜ್ಜಿಂದ ದಾಯ. ಕುಂಟು ಕಾಕೆ ಕೊನುಂಡು. ಕಾಕೆ. ಕೊನುಂಡು. ಕಾಕೆ ಅತ್ಯ. ಕುಂಟಿಲ್ಲ. ಕಕ್ಕೆ ಕಕ್ಕೆ. ಕುಂಟಿಲ್ಲ. ಏ ಕುಂಟು ಉಂಡು. ಕುಂಟು ಬೊಡ್ಚಿ ಆಗ ಆಗ ಮಾನ ಮರ್ಯಾದೆ ಇಜ್ಜಿಗೆ ಒಕ್ಕ ಕುಂಟು ಹೇಗೆ ಕೈಯಾಡಿ ಇದು ಎಂಕಲ್ ದಾನೆ ಹತ್ತಿನಿ ಗೊತ್ತುಂಡು. ತಾನೆ. ಇರು ಬೇತೆ ಬೇತೆ ಮಾತ ವಹಿವಾಟು ಮಾತ ಮಲ್ತೊಂದುಲ್ಲ. ಉಂಡು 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 ಒಂಜಿ ಪುಚ್ಚೆ ಉಂಡು ಕೊರ್ಪುನ ಪುಚ್ಚೆ ಉಂಡು ಕೊಡ. ಒಂಜಿ ಎಡ್ಡೆ ಪುಚ್ಚೆ ಉಂಡು. ಪುಚ್ಚೆ ಇರ್ನ ಅಮ್ಮ ಗುರ್ಲಿ. ಇರು ವೈಟ್ ವೈ ಮಲ್ಪುವರೆಗೆ white Y Y white white ಪಂಡಿ. ವಯೋ ವೈ. ಇದು ವಯೋ Y Y white white Y. ವಹಿವಾಟು ಮಾರ. White Y. White Y ಅತ್ಯ ವಹಿವಾಟು ಬೇತೆ ಬೇತೆ ವಹಿವಾಟು ಉಂಡು. ಪೂರ ಉಂಡು ಗೆತ್ತ. ವಹಿವಾಟ್ ಪಂಡಿ ಇಂಜಿನ ಬೇರೆ. ಆ? ದಾದವ್ ಎಂಚಿನವ. ಬೇರೆ ಬೇರೆ. ಬೇರೆ ಬೇರೆ. ಬೇರೆ ಬೇರ. ವೈ what. ವಹಿವಾಟ್ಯ ಪಂಡ ಬೇರ ಬೇತೆ ಬೇತೆ ಬೇರೆ ಉಂಡು. ವಯೋ ವ್ಯವಹಾರ. ವ್ಯವಹಾರ. ಬೇತೆ ಬೇತೆ. ಬೇತೆ ಬೇತೆ ವ್ಯವಹಾರ ಜಾಗೆ ಬೋಡ ಕೊಣ್ಣು ಬೋಡ. ಬೋಡ. ಆ, ನಾಯಿ ಬೋಡ ಪುಚ್ಚ ಬೋಡ ಪೆರ್ಗುಡೆ ಬೋಡ. ಅಮ್ಮಿ ಬೋಡ. ಅಮ್ಮೆ ಅಮ್ಮೆ ಇಜ್ಜನಡ. ಎಂಡುಂಡು. ಎಂಕೆ ಇಜ್ಜಿ ಮಾರೆ. ಯಾನುಲ್ಲೆ. ಏಯ್ ಹೆಜ್ಜೆ ಇರೆ ಬೋಡಣ್ಣ. ಎನ್ನ ಅಮ್ಮೆ ಆಪಟ. ಯಾನ ಬೇತೆ ಫ್ರೈದರಲ್ಲಿ ತರ್ಪೆ. ಬರ್ಚಿ ಬರ್ಚಿ ಅಮ್ಮೆ ಬರ್ಚಿ ಸಾವುಗು ಕಕ್ಕೆ ಬೋಡ. ಮುಡ್ಚಿ. ಆ, ಕಕ್ಕಿಂದ ಸಾವು ಕುಂಬುಡತ ಬೋಡೇನು ಕಕ್ಕೆ. ಅಂಚತ್ತು ಮಾರೆ ಸಾವುದಾನಿ ನುಪ್ಪು ಬಲಸು ಜನ. ಹಾ ತಡ್ಪೇಡಿ. ಆ ತರ್ಪೇಡಿ ಐನ್ ತಿನಿಯರ ಕಕ್ಕೆ ಅವರಚ್ಚ. ಇಜ್ಜಿ ಪೆತ್ತೋದಿಂದ ಉಂಡು. ಪೆತ್ತಲ ಇಪ್ಪುಜಿತ್ತೆ ಐಕೆ ಏನಡ ಬಾಡಿಗೆಗೆ ಪೆತ್ತ ಕಕ್ಕೆ ಬರೋದು. ಬಾಡಿಗೆ. ಕಕ್ಕೆ. ಬಾಡಿ. ಕಕ್ಕೆ. ಬಾಡಿ. ಬಾಡಿ ಎತ್ತ ಬಾಡಿಗೆಗೆ. ಕಕ್ಕೆ ಉಂಡು. ಅಂಜ ಅಂಜ ಐತೆ ಯಾನಂಬಿಯ ನೀರ್ನ ಸನ್ನಿಧಿಗೆ ಎತ್ತೊಂದು ಬೈದು. ಸನ್ನಿಧಿ ಹೆಚ್ಚಿನ ಮಾರೆ ದೈವದ ಅದೇಗ ಬರ್ಪುಣ. ಆ, ಸನ್ನಿಧಿ. ಸನ್ನಿಧಿ ಗಡಂಗ್. ಸನ್ನಿ ಮೀರಾಡು ಬಿಡಿ. ಗಡಂಗ್. ಗಡಂಗಿಗೆ ಯಾನಂಬಿಯನ್ ದಾಯ ಕಣ ಇದೀನಿ ಉಂಡು. ದಾಯ ಮಾರೆ ಆಯನ ಮೋನೆ ತೂಲ ಮಾರೆ ಎಂಚಿನ ಒಲ್ಪಡ್ದು ಪಿದಾಡ್ದಂಡು ಒಂಜಿ ಶ್ರೀಲಂಕಾದ ಭೂಪಟದ ಲೆಕ್ಕ ಓಡಿ ಎತ್ತದ ನಂದು ಗೊತ್ತಾಪುಜಿ. ಯಾನ್ ಪಂಡೆ ಬೇರೆ ಜಾಸ್ತಿ ಪರಿಯರ ಬಳ್ಳಿ. ಆ ಸಬಾಸ್ ಆಂಡತ್ತ ಹರಿಶ್ಚಂದ್ರೆ ಪಾತೆರ. ಇಂಬ್ಯಾಗ ಅಗಸ್ತ್ಯಾಗ ಬೋಧನೆ ಆಲ್ತನ ಮರ್ಲಿ ಇಂಬ್ಯಾ ಹಿಡಿದು ಮಲ್ಲ ನಿಂಗುಣೆ ಈ ಪೆದಾಗ ಪಂಡದು ಬರ್ರವತ್ತೆ. ನೋಡಿ. ಆ. ಅಂಜ ತಾನೆ ನಿಕ್ಲೆ ನಿಂಚಿ ತಾನೆ ಮಾರೆ ಆಗಿಡತ್ತ. ಇಂಜಿ ಬಂಡ ಆಗಿತ್ತೆ ಇತ್ತ ಇನಿ ಎಲ್ಲ ಮಾಯಕ ಹಾಪುನೆ ಉಳ್ಳೆ. ಮಾಯಕ ಮಾಯಕ. ಸಿಗಲದ ಕಟ್ಟ ಬಂಡವೇನು. ಓ. ಹಿಂದೆ ಹಿಂದೆ ತಿಗದ ಕಟ್ಟ. ಪದಿನಾಡು ಕಟ್ಟತ್ತಿನ ಇಟ್ಟು ರಡ್ಡು ಪತ್ತು ದೇಯ್ದಿ ರಡ್ಡು ಕಟ್ಟ ಉಂಡು. ಎಂಚಿನ ಮಾರೆ ಎಂಚಿನ ಅವು ಪದರಾಡು ಕಟ್ಟ. ತಿಗಲೇದು. ಐನು ಒಂಜೆ ದೆಪ್ಪು ಇಜಿಂದ. ಒಂದು ಹೊಟ್ಟೆ ಉಂಡು. ಏ ಹೊಟ್ಟೆ ಅತ್ಯ, ಅವು ಪೋಲಿಯ. ಪೋಲ್ ಮಾರೆ. ಪೊಗುಳು. ಪೊಕ್ಕುಲು ಅತ್ಯ ಪೊಕ್ಕುಲು ಸೂದಿಯಿಂದ ಬರ್ಪುಂಡು. ಎಣ್ಣೆ. ಅವು ಪೋಲು. ಅಂದು ಬೆಚ್ಚ ಎಣ್ಣೆ ಪೊಕ್ಕಲಾಗಿ. ಏರ್ ತೂವೋಲು. ಆ? ತೂವೋಲು. ಇಜ್ಜಪ್ಪ ಒಂದು ಮುಗಿದ್ದೀನಿ ಇನ್ನು ಇಂಚೆ. ಆರು ರೋಹಿತೇರ್ ಬೋಯ್ಲೆ ಕೊನೆ. ಹೆಚ್ಚಿನ ನಿಖಲ ವಿಷಾಯ್ತಿನ ಪಲ್ಲೆ ಸಾವು. ಯಾರು ಪಣ್ಯರೆ ಬಿಡು ಪೂಜಾರ. ಆ, ಪಲ್ಲೆ ಪನ್ ಬಗಲು ಬೇಗ. ಆಯ್ ಇತ್ತ ಇನಿ ಎಲ್ಲೆಡು ಮಾಯಕ ಹಾಪುನೆ ಉಳ್ಳಿ. ನಾಳೆ ಮಾಯಕ ಹಾಪುಣ. ಈ ನಮ್ಮನೆ ಪರಿಯಂಡ. ನಾನು ಕಾಯ ಬುಡ್ದು ಮಾಯ ಸೇರೋಡು. ಓಡೆ ನಿನ್ನ ಅಮ್ಮಡೆ ಕಾಯ ಬುಡ್ದು ಮಾಯ ಸೇರ್ನ ಮಲ್ಲ ಉಂದುಂಬಿ ದೈವ ಅಂಬಿ ಮರ್ಲಿ. ಅಂಚ. ದೈವದ ವಿಷಯ ಪಾತೆರ ಪೋಡ್ತಿ ನಿಕ್ಲ ಇಕ್ಲ ಆಪುಜಿ. ಮೇರೆ. ಪಾತಿರಿ ಆಚರಣೆ ಪಾತಿರ್ನು ಆಚರಣೆ ನೇರ್ಪುಂಡು ಯಾಂದಾಯ್ತಂತೆ. ಮನ್ಪಾದಗುಳ್ಳು ಎಂಕಲೊಂಜಿ ಹಿರಿಯಾಕುಲ್ ರಡ್ಡ್ ಜನ ಪಾತೆರಂದಿದ್ದ. ಅಂಚ ಎಂಜಿನ ಉಂಡ ತುಲೆ ಆಯೆ ಯಾನ್ ಒಂಜಿ ಬರ್ಪಿನಕ್ಕೆ ಒಂಜಿ ಲೆಕ್ಕಾಚಾರ ಉಂಡು. ಸಬಾ ಇಂಬ್ಯಾನೆಕ್ಕೊಂಜಿ ಲೆಕ್ಕಾಚಾರ ಆ ಆ ನಮ್ಮ ಪನ್ ಆಯೆ ಆ. ಆಯಗ್ ಸಾಧಾರಣ ಯಾವುಜೆ ಆಯಗ್ ಈ ನಮ್ಮನೆ ಪರಿಯಂಡ. ಸದನ ಯಾವ್ಜಿ ಎಂಕ್. ಸದಾನತ್ಯ ಸಾಧಾರಣ ಯಾವುದು ಅನ್ನಿ. Sudden ಯಾವ್ಜಿ sudden ಅಚ್ಚ ಜಬ್ಬುದಿ ಪೆತ್ತೆ ಸೀದೋಪೆ ಬುಕ್ಕ ಏ ಓಡಿ ಏ ಮುಂದೆ. ಬೋರೆ, ಅಂಚ ಬರ್ಪುಣ ಬೋಪುಣ ಪೂರ ನಿನ್ನ ಗುಜ್ವಾಸಿಯಾ ಈ ಬಗ್ಗೆ ಏನ್ ಮಗಳೇ ಅಂದು ಎಂಜಿನ ಅಂಡ ಯಾನ್ ಓಲುಂತ ಇನಿ ಸಡನ್ ಅಂತ ಆಗ ಸಾಧಾರಣದ ಯಾವುದೇ ಆ, ಯಾವ್ದು? ಅಂಚ ಈ ನಮೂನೆ ಪರಿಯೇಂಡ ಎಲ್ಲ ಜೀವಗೆ ಹೆಚ್ಚು ಕಮ್ಮಿ ಆಪುಂಡು ಇಂಬೆ ಪರ್ಪಿಂದ ಪಂಡ ಜವಾಬ್ದಾರಿ ಇಂಚೆನಂಡುಲ್ಲ ಜಿಯೋ ಪೋಂಡ ಜಿಯೋ ಪೋಪುನ ಅತ್ತು ಮಾರೆ ಜೀವ ಜೀವ ಜಿಯೋ, ಆ. ಜಿಯೋ ಅತ್ತು ಜೀವ ಜಿಯೋ ಜೀವ 5G 5G Jio 5G ಈ ಎನ್ನಡ ಪೊಕ್ಕಡೆ ಎನ್ನ ಬಾಯಿಡ್ದು ಬೊಡ್ಚನ್ನ ಬರ್ಪಾ ಬಾಯಿ ఆయన ಒಯ್ಟಾಂಡ ಪಾರ್ದ ಹಾಕುನೆ ಒಂದು ಬಡಿ ಒಯ್ತಾನಲ್ಲ ಪಾಡ್ದ ಹಾಕೊಡುಂದು ಇಜ್ಜಿ ಇನಿ ಫಿದೈ ಫೋನ್ ಗೇರಲ್ಲ ಹಾಕ್ಬೇರ ಹಾಕು ಬೇರೆ ఒక ಇಂಚ ಬಾತಾರ ಹಾಕಂದ ಗುಳ್ಳುವಾರ ಗುಳ್ಳುವಾನಿ ಬೇಡ ಈ ಬೊಕ ಎನ್ನಂದ ಹೇಳಿ ತೋಯ್ದಿನಿ ನಿನ್ನೊಂಜಿ ಸಮಸ್ಯೆಗೂ ಪರಿಹಾರ ನಾಡೋಡುಂದು ಅತ್ತ ಗಣ ಇದ್ದೀನಿ ಆಂಡತ್ತ ಪರ್ದ ಆಂಡತ್ತ ಒರು ಒರ ಅವು ಆತು ಪರಿಹಾರ ಸಮಸ್ಯೆಗು ಪರರು ಅಯ್ಯೋ ದೇವೇರೆ ಸಮೋಸ ಏನರ್ಥ ಬಲ್ಲಿಯಪ್ಪ ಎಂಕ ಆಪುಜಿ ನಂಬ್ಯಾ ಆಪುಜಿನ ಎಂಕ್ ಬುಡ್ದು ಇರ್ಲಿ ಅಣ್ಣರಪ್ಪವೆ ಗಡಂಗ್ ಆಪುಜಿಗೆ ಎನ್ನ ಮಗೇನೆ ಎನ್ನ ಮಗೆ ಏನನ್ನು ದತ್ತು ದತ್ತುಲ್ಲಿ ದತ್ತುಗು ಇಂಚಿ ನಾವು ಸುಣ್ಣದ ನೀರು ಕೊರುವೆ ಬಾಯಿಗೆ ಅಪ್ಪ ಈರೇನು ಯಾನ್ ದತ್ತುಣ್ಣೆ ಬೊಚ್ಚು ಬೊಚ್ಚಿ ಈ ಬನಿಯ ಆ, ಏ, ಏ, ಎಂಕ್ ಮರತು ಒಬ್ಳು ಮಾರೆ ಸಾವು ದತ್ತು ಆ, ದತ್ತು ದೇತೋ ನೇರನ್ ಏನೆಲ್ಲ ಯಾ ದತ್ತು ದತ್ತೊನ್ನ ದತ್ತತ್ ಆಯ್ ಅಂಚ ಈ ರೀತಿ ಬೇತೆ ಬೇತೆ ಬೇಲೆ ಪೂರ ಮಲ್ಪುವಾರಿಗೆ ಅತ್ತ ಒಂದೊಂದು ಆಗ ಒಂಜಿ ಪೊಣ್ಣು ನಾಡ್ದು ಒಂಜಿ ಮದಿಮೆ ಮಲ್ತು ಆಗ ಬಗ ಎಂಕು ಎಂಕು ಬೋಡುಂದಿಜ್ಜಿ అవే ఎక్కడ తెచ్చి నాడు ಎಂಕು ಬೋಡುಂದಿಜ್ಜಿ ಆಗ ಆಗ ಒಂಜಿ ಪೋದು ಆತ ಇಜ್ಜಿ ನಿಕ್ಕಲ ಬೋರ್ಡ್ ನಾನು ಉಂಡೆ ಏ, ಎಂಕು ಬೋಡಿಜ್ಜಿ ಯಾನ್ ಮೂಲು- ಯಾಮಲ್ಲ ಜೈತಿ ಯಾನ್ ಮೂಲು- ಆ? ಅತ್ತ ಆಯನ ಆಯನ ಪೂರ ವ್ಯವಸ್ಥೆ ಮಲ್ತದೆ ಯಾನ ಎಣ್ಣೆ ಸುಧಾರ ಪ್ರಯೋಜನ ಕುಪ್ಪಿ ಅವು ಅತ್ತ ಯಾನ ಜವಾಬ್ದಾರಿ ದಾ ಜವಾಬ್ದಾರಿ ದಾ ಮೈಕೈ ಬಾಡೊಂಡ ಜಾಗೃತ ಮೈಕೈ ಬಡ್ರೆ ದಾದ ಉಂಡು ಬೋಡೆ ಮೈಕೈ ಬಾಡ ಅಲ್ಲಿ ಗಡಗಡಿ ಯಾನಿಜ್ಜಾನ ಅಮ್ಮೇಲೆಕ್ಕ ಅಪ್ಪಣ್ಣ ಎಂಕ ಎಂಕ ಬಿಲ ಇದ್ದೆ ಹಾ ಎಂಕ ಬಿಲ ಇಜ್ಜಿ ಅರೆ ಗುಂಡು ಆರನೇ ಸುಧಾರ್ಪು ಏ ಎಚ್ಚಿರ ಎಂತ ಸುಧಾರಿಪುಣ ಯಾನ್ ಪಾತೇರ್ ಬೇವನ್ನಿ ಅಂಜಂ ಬೇರೆ ಆ. ಒಂಜಿ ಐಕ್ ಪರಿತೊರ್ನಿದೆ ಪರ್ಸೊಲ್ಲದ ಎಂಡ ಬೊಕ್ಕ ನಿಕ್ಕ ಅರ್ಥ ಅವಡತ ಅತ್ತ ಮಾರೆ ಪೊಣ್ಣು ನಾಡ್ನ ಅಂದ ಮಾರೆ ಇಂಬಿ ಮದಿಮೆ ಮುಟ್ಟ ಬದುಕುವೇನ ಮಾರೆ ಯಾನ ಐಕಿ ಆಯೆ ಆ. ಮದಿಮೇರ್ದು ಬೊಕ್ಕಲ ಬದುಕೋಡು ಮಂಡದು ಒಂಜಿ ಇರ್ಲೊಂಜಿ ಆಗ ಒಂಜಿ ವ್ಯವಸ್ಥೆ ಅನ್ಬಳೆ ಅನ್ವಿನಿ ಮದಿಮೆ ಆಗದೆ ಮರಳಿ ಬಿಡ ಮರಳಿ ಬಿಡದೆ ಮದಿಮೆ ಆಗ ಅತ್ತ ಮಾರೆ ಈ ಆನುಲೆನ್ ತೂನಗನೆ ಈ ನಮನೆ ಮಲ್ಪ ಮಾರೆ ನನ್ನ ನಿಕ್ಕೊಲ್ಲ ಮದಿಮೆ ಆಲ್ತನ ಪೊಣ್ಣು ಬತ್ತಂಡ ಎಂಚ ಮಾರೆ ಅಲ್ಲ ಅವಸ್ಥೆ ಹಾಲ್ ಕೆಬಿ ಪರಿ ಪರಿಪೋಡ ಅತ್ತ ಪರಿಪು ಆ? ಕೆಬಿ ಎಂಡ ಪೊಕ್ಕಡೆ ಪಾತೆರು ಚಿಂಬ್ಯಾ ಮಣಿಪಂದ ಮದಿಮೆ ಆಲ್ತಂಡ ಇಂಬಿ ಎಂಚ ಮಾರೆ ನಿಜ ಆಯ್ ಬೊಕ್ಕ ಸರಿ ಆವೆ ಆಯ್ ಸರಿ ಆವೆ ಅತಿ ಎಂಕದ ಇರೆಜ್ಜಿ ಮಾರೆ ಈ ಎಂಕ ಯಾನ ಇನಿ ಕೂಡ ದೂಬಿನ ತಂತೆ ಟೋಪಿ ಬೇರೆ ಇದು ಎಂಚಲೆತ್ತಿನ ಈ ತಂತೆ ಟೋಪಿ ನಾನು ಸಮಾಜೋಡು ಓದಿದೆ ತಾಂತ್ಯ ಟೋಪಿ ತಾಂತ್ ಸಮಾಜೋಡು ಇಪ್ಪುನ ತಾಂತ್ಯ ಟೋಪಿ ಯಾನ್ ಅತ್ತ ಮಾರ ಅವು ಟೋಪಿ ತು ನಾನು ನೆನಪಡಿ ಬೇರೆ ಇತ್ತೆ ಇರು ಇತ್ತೆ ಮದಿಮೆ ಪರ್ಪುಣ ಮದಿಮೆ ಇದ್ದಪ್ಪಾಗ ಆ, ಮದಿಮೆ. ಅಂತ ಮೋನೆ ಓ ಇರ್ ತಿರ್ಗ ಮೋನೆ ಇದೇ ಓಪುಂಡೆ ಇರ್ ತಿರ್ಗುಂತು ನಿಂಗೆ ಗೊತ್ತಾಯ್ತು ಎಂಚಿನ ಒಂದು ಅಮೀಬಾನ ಮೋನೆ ಇದೇ ವಾರ ನಿಂಗೆ ಗೊತ್ತಾಯ್ತು ಇರ್ ತಿರ್ಗುನಾಗ ಇಂದೆ ಇತ್ತೆ ಮದಿಮೆ ಪರ್ಪುನಾಗ ಮದಿಮೆ ಇಜ್ಜ ಇತ್ತೆ ಪರ್ಪುನ ಏ ಪರ್ ಕಣ್ಣು ಉಂಡು ತೆಕ್ಕಿರೆ ಆ, ಕಣ್ಣು ಎದುರು ಬೈದಿಲ್ಲಿ ಅತಿ ಕಣ್ಣು ಎದುರು ಬರ್ರೆ ಉಂದು ಆಯನ್ ಡಿಂಗೆನಾ ಅಂದೆ ಕಣ್ಣಲ್ಪನೆ ಉಂಡು ಯಾನ್ ತರೆ ತಗ್ಗಾಯಿ ನಿಂತ ತಗೋಚು ತಗೋಚು ಹೆಂಗ ಬೇರೆ ಹಾ. ಇತ್ತೆ ಈರು ಹಾ. ಮದಿಮೆ ಇತ್ತೆ ಪರ್ಪುನಾಗ ಪೊಣ್ಣು ತಿಕ್ಕುಜು ಅನ್ಪಾರು ಮದಿಮೆ ಪರ್ಪನಾಗ ಫೋನ್ ಮಲ್ಪುಜಾನ್ ಆ ಫೋನ್ ಮಲ್ಪುಚ್ಚಿ ಫೋನ್ ಮಲ್ಪುಜ ಪರ್ಪುನಾಗ ಫೋನ್ ಮಲ್ಪುಜಿ ಅನ್ಪಾರು ಪೊಣ್ಣು ಮಲ್ಪುಜಿ ಪೊದ್ದು ಮಲ್ಪುಜಿ ಬನ್ನಿ ಪೊದ್ದು ಮಲ್ಪೋಡು ದಯೆ ಹಾ. ಅಯ್ ಪರಿ ಮದಿಮೆ ಬುಕ್ಕ ಪರಿಯರ ಶುರು ಅಂತ ನೇರು ಜನ ಬೇರೆ ಇತ್ತೆ ಪರಂದಿನ ರಿಪ್ಪು ಅಂದು. ಎನ್ನೆಲಕ್ಕಿನರು ಸುಭಾಗಿ ಸಬಾ ಅಯ್ ಮದಿಮೆ ಆಯ್ ಬುಕ್ಕ ಪರಿಯರ ಶುರು ಮಲ್ತೇನ ಯಾರು ಜಬ್ಬರ್ ಬಿಯಾರಿ ಜಬರ್ ಬ್ಯಾರಿ ಅತ್ತಿ ನನ್ನ ಆ ಜನಲ್ಲ ಹೋಯ್ತು ಆತದ್ದು ಯಾನಿಜ್ಜಿ ಮಾರ ಎಂಕ ಪೆಟ್ಟಿಂದ್ರ ಜವಾಬ್ದಾರಿ. ಆ ಜವಾಬ್ದಾರಿ. ಹೊಣೆಗಾರಿಕೆ. ಜಗತ್ ಬೋರ್ ಯಾರು? ಓಯ್! ಹೊಣೆಗಾರಿಕೆ. ಓನರ್ ಏರು, ಓನರ್ ಏರು. ಓನರತ್ತು ಮಾರೆ. ಓನರ್ ಗೇರು. ಹೊಣೆಗಾರೆ ಮಾರೆ. ಗಂಟು ಅಂತ ಬರ್ತದೆ ಇದು ಮಗಡುಂದು. ಓನರ್ ಗೇರು ಏರು ಏರು ಬೇರೆ ಮದುವೆ. ಅವ ఆయన ಕರ್ಮ ಮಾರೆ. ಮದುವೆ ಆಯ್ಬೇಕು ಬರ್ನ ఆయన ಕರ್ಮ. ఆయన ಟು ಬತ್ತಿನಲ್ಲ ಅಲ್ಲಲ್ಲ ಕರ್ಮ. ಎಂಚ ಅಪಗ? ಕರ್ಮ. ಹಾ, ಎಂಚ ಆವಾ? ಒಂಜಿ ಒಂಜಿ ಬುದ್ಧು ಅನ್ಪಲಿ ಬೇರೆ ಇರೋದೆಲ್ಲ ಕೊರ್ಕ, ಇದೆಲ್ಲ ಕೊರ್ಕ. ಎಂಜ ಗುರುಪ? ಆರೆಗ್ ದುಂಬೇ ಕೊರಿಯರ ಉಂಡು ಮಾರೆ ನಮ್ಮ. ಸುರುಕು ನಿನ್ನ ಬಾಕಿ ಇತ್ತು ನಾವು ಬರ. ಒಂಜಿ ಒಂಜಿ ತಿಲೆ ತಿಲೆ. ಒಂಜಿ ತಿಲೆ ಬೇರೆ ಪಸುತಲೆಕ ಪುಟ್ಟುದು ಮನುಷ್ಯ ಪಸುತಲೆಕ ಸಹಿತನ ಎಂಕ್ಲೆಗ್ ಬುಡಿ ನಿಕ್ಲೆಗ್ ತೋಯ್ನಕ್ಲೆಗ್ ಸ್ವರ್ಗ ತಿಕ್ಕುವ ಮೇರೆ. ಎಂಕ ಸ್ವರ್ಗ ತಿಕ್ಕು ಅಣ್ಣ ತೆರಿನಕ್ಲು ಒಂಜಿ ಪನ್ನ ಪಾತೆರಂಡತ್ತ. ಮಾರ್ ಪಂತೀರ್ ಈದಾಯ್ತಲ್ಲ ಬನ್ನಿ. ಕರ್ಮಣ್ಯೇ ವಾಧಿಕಾರಶ್ಚೇ ಮಾಪಲೇಶು ಕದಾಚನಃ. ಮಾಬಲನ ಕಾ ಕಾಜ್ ಅಮ್ಮ ಇದಾಯ್ತವು ಎಂಗೋರ್ಬಿಡಿಂಬಿಯ. ಕರ್ಮಣ್ಯೇ ವಾಧಿಕಾರಶ್ಚೇ ಮಾಪಲೇಶು ಕದಾಚನ. ರಸ್ತೆ ಮಾಬಲಿ ಅಮ್ಮ. ಅಂಜ ಅಂಜ ಅಂಡ ಇಂಜಿನ ಬೇರೆ. ಕರ್ಮಣು ಈ ಮಲ್ಪು ಫಲಾಫಲದ ಬಗ್ಗೆ ನಿರೀಕ್ಷೆ ಮಲ್ಪೊಡು ಚೈನ್ ಎಂಕ್ ಬಿಡು. ಕೃಷ್ಣದೇವರು ಭಗವದ್ಗೀತೆ ಪಂತನಿ. ಪನ್ನೆ ಕಿಷ್ಣೇರ್. ವಾ ಕೃಷ್ಣೇರಿಯ? ಕಿಷ್ಣೇರ್. ವಾ ಕೃಷ್ಣೇರಿ? ನಮ್ಮ ಉಬಾರ್ದ ಪೂತ ಕೃಷ್ಣೇರಿ ಕೆಟ್ಟಂಡೆ ದೀಪೆತ್ತೆ. ಕರ್ನೇರಿನ ಬಾವಿ. ಕರ್ಣರ್ನ ಬಾವಿ. ಕರ್ಣಣ್ಣನ ಬಾವಿ. ವಾ ಕರ್ಣನ್ನಿ? ನಮ್ಮ ಕರ್ ಈ రెండు ಒರಳ మీద ದಂಬತ್ತರೆ. ಬೊಕ ಈ ಎತ್ತಿನ ಮರಲೆರ್ಲಕ. ಮರಲೆರ್ಲಕ ನೀನೆ. ದೇವೇರಿಯ ಕೃಷ್ಣ. ದೇವೇರ್ ಕೃಷ್ಣ ಅಂದ. ಹಾ. ಕರ್ನೇರಿಯೇ. ಕರ್ಣ ದೇವರೇ. ಕರ್ಣೆ ಏರು ಕೃಷ್ಣರ್ನ ಬಾವಿ ಅಂದ. ಅವಿಂಚಾಯ ಬಾವಿ ಅಪ್ಪನ ಪಾಂಡವೇರ ಅಂದ ಬಾವಿ. ಪಾಂಡವರಿಗೆ ಕರ್ನೇರಿಯೇ. ಅಲ್ಲ. ಏರು ಕರ್ನೇರು. ಆಂಡ ಅವ ಅವ ಏರ್ ಬನ್ನಿ ಕರ್ನೇರು. ಬಿಡು. ಏರ್ ಕರ್ಣಿ. ಫಲ. ಫಲ ಅಂದ. ಹಾ. ಅಪಗ ಕೃಷ್ಣರ್ ದೇವರನಗ ಕರ್ನೇರ್ಲ ದೇವೇರಿ ಕರ್ಣಂಡೆ ಚಲ್ಮಾಲ್ ಪುನಾತ್ ಬುಕ. ನಮ್ಮ ಪರ್ತ ನಮ್ಮ ಪರ್ದು ಪುನಗ ಅಕ್ಕನ ವಿಷಯ ಸರಿಯಾ ಬಿಜವು. ಸರಿಯತ್ತ ವಿಷಯ ಆರೆ ತಪ್ಪು ಮಾಹಿತಿ ಕೊರಿಯರಲ್ಲಿ ಆತ ಜನಕುಲಿಗೆ ಬುಕ. ಆಯ್ತು ಉಳ್ಳೆ ಬೇರೆ. On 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 on. ಬೋನ್ ತುಲೆಂಜಿ. ಆ? ಒಂಜಿ ಬೋನ್ ತುಲೆ ಪೊನ್ ತುಲೆಂಜಿ. ನಿಕ್ ಒವ್ವು ಆವಡು ಮಾರೆ? ಊಲಾವು. ಏಸ ಏಸದಾವ? ಐಬೋ. ಅಂಚೆ ಇಂಚಿದ ಪೊಣ್ಣು ಉಲ್ಪದ. ಅಂಚಿದ ಪೊಣ್ಣಾವು ದಾದಾದ ಪಾತೆ ರುಚಿ ಮಾರೆ. ಆವು ತೂಕ. ತತ್ತದಲ್ಲ ಬರ. ಅಬ್ಬಾ ದೇವರೇ, ರಫತ್ ಹಿಡಿದು ಬೊಕ್ಕ ಈ ಒರಿಯಮ್ಮ ಒರಿದನ. ಅಂದು. ಹಾ ಬಲಿ. ಎಂಜ ಉಂಡಾ? ಓ. ಒಂಜಿ. ಇಂಚಿನ ಯಾನ್ ಪೆಟ್ಟಿಗೆ ಪೆರ್ಗುಡೆ ಮಾಡ್ದಿತ್ತೇನ ಉಂಡೆ ಅಂದಿಗೆ. ಪೂರ ಉಂಡುಗೆತ್ತ. ಉಂಡ ಅಂದ ನಾಡೋಡ ರಾತ್ರಿ. ಅತ್ತೆ ಆಗಿ ಹೊರ್ಚ ಬಗ. ಏರಿಗೆ? ಹೆಂಗ್ ಬೋರ್ಜಿ ಯಾರು ಬಂಡೆತ್ತೆ? ಅಯ್ಯ ಹಾಕ್ತೀನಿ ಅಲ್ಪ ಅಲ್ಪ. ಬೋರ್ಜಿ. ಹಾ? ಆಗ ಅಲ್ಪ ಅಲ್ಪ. ಎಂಜಿನ? ಅಲ್ಪ ಅಲ್ಪ ಇಲ್ಲ ಉಂಡು ಒಂದು ಸುಮಾರು ಅವಳು ಮಾತು. ಹಾ. ಇಲ್ಲ ನಮ್ಮ ಮಾತು. ಕೊಡೆ ಮೆಲ್ಕರದಿಲ್ಲ ಕೊಂದು ಬರೋದು. ಬೊಕ ಉಡುಪಿಡಿಗೆ. ಅವು ಮುರಳಿ. ಮೆಲ್ಕರ್ಲ ಇನಿ ಒಂಜಿ ಕತ್ತಲೆಗೆ ನಿಗಾಂತ ಮಲ್ಲೆಜ್ಜಿ ಇನಿ ಆಯ್ಜಿಲ್ಲ ಜಪಾನ್ಲ ಒಂಜಿ ದಿನ ತೂಯ್ನಾನಿ ಆವು ತೂಕ ತೊಂದರೆಜ್ಜಿ ಮಲ್ಲೆಜ್ಜಿ. ಸರ್ಕಾರ ತಪ್ಪು ಸಂದೇಶ ಕೊರೊಡ್ಚಿ ಮಾರ ಇಲ್ಲ ಹೋಗ್ಯಾರ ಉಡೇರಿ ನಾನು. ಯಾರು ತಪ್ಪು ಸಂದೇಶ ಏರಿಯಾ ಕೊರ್ನ? ಬಾಗ ಮೆಲ್ಕಾರ್ಡ್ ಉಂಡು ಅವು. ಆಯ್ತ ಬನ್ನಿ ಅಲ್ಲ. ಆವ ಆಯನ. ನಿಖಲ್ ಒಟ್ಟಿಗೆ ಇಪ್ಪುಣಕುಲತ್ತ ನಿಖಲ್. ಯಾನ ನಿಖಲ್ ಆಯ್ ನನ್ನ ಬಂಗ ಆಪುಂಡು ಅಂಡದು ಯಾನ ಎನ್ನ ವಾನೊನ್ ಹೌಳುದು ಇದು ಆಯನ ವಾನೊನ್ ಪತ್ತೊಂದು ವೇಯ್ದಿನಿ. ಸರಿ. ಯಾರಿಯ ಸೆಟ್ರಿ ಯಾರಿಯ? ಒಂದು ಮಾಲ್ಪುಲೆ ಒಂದು ಮಾಲ್ಪುಲೆ. ಎಂಚಿನ ಮರ ಚೌತಿ ಗಣಪತಿ ಮಲ್ಪುಂಡೆ ಕುಲ್ಲೊಂದು. ಒಂಜಿ ಒಂಜಿ. ಉಂಟು ಐಕ ಬರೋ ತೂಕ ಒಂದು ಆಂಡ ಒಂಜಿ ಮಾತ್ರ ಯಾನ ಇತ್ತೇನೆ ಬಂತ. ಸುರುಕು ಬುಕ್ಕ ತುಕ. ಆಂಡ ಒಂಜಿ ವಿಷಯ ಅಂದ್ ಪನ್ನ ಮಾರೆ. ಹಾಂ ಹಾಂ. ಒಂಜಿ ವಿಷಯ ಪನ್ಪೆ ಆಯ್ ಪರ್ದಾಯ್ ಬೊಕ್ಕ ಸರಿ ಇಪ್ಪತ್ತ ಮಾರೆ ಮದಿಮೆ ಆಯ್ ಬೊಕ್ಕ. ಇಜ್ಜಿ ಆಯೆ ಆಯೆ ಪರ್ದ ಆಯ್ನೇರ್ದು ಬೊಕ್ಕನೇ ಸಮೋಪುಂಡು. ದಾಯ ಪಂಡ ಯಾನ್ ಎನ್ನ ನಂಬಿಕೆ ಪೊಣ್ಣು ಕೊರ್ಪುಣ ಮಾರೆ ಹಾಕಲು. ಯಾನ್ ಎನ್ನ ನಂಬಿಕೆ ಈರ್ಡ ಪನ್ಪುಂಡು. ದಾಯ ಪಂಡ ಎಲ್ಲದಲ್ಲ ಹೆಚ್ಚು ಕಡಿಮೆ ಅಂಡ ಪೊಣ್ಣನ ಅಪ್ಪೆಮ್ಮೆ ಎನ್ನಡಗೆ ಎನ್ನ ಮಾರೆ. ಮದಿಮೆ ಬೊಕ್ಕ ಹೆಚ್ಚನೆ ಆಪುನ ಎತ್ತಂದೆ ಕಮ್ಮಿ ಆಪು. ಹಾಗೆ ಬೊಡ್ಚನ್ನ ಕುಜಿಲಿ ಮಂಡ್ಯದ ಹೇಗೆ ಎತ್ತಲ ಹೋಗುದು. ಸೋಮಶೇಖರಣ್ಣ. ಏ ಸ್ವ ಏ, ಸ್ವ ಏಯ್ ಏಯ್, ಬೆಟ್ಟೆ ಬಿಲೆ ಬರ್ಪೆ ಹಾ ಪಣ ಬಾಬಾ. ಅಣ್ಣ ನಮ್ಮ ದಾದ ಗೊತ್ತಿದೆ. ಹಾ. ವಾ ಕಾರಣಗಳು ಇರಂಕ ಮದಿಮೆ ಮಲ್ತಾರನ ಯಾನ್ ಒಂಜಿ ಮುಟ್ಟು ತತ್ತದ ಪೋಯ ಮೇಲೆ ಬಡವನ್ ಬತ್ತಿನ ಗಿಡಿಕ್ ತುಡೆತ್ತ ಮಾಸ ಕೆತ್ತದು ಕೊರ್ನ ಸಿಬಿಐ. ಸಿಬಿಐ ಚಕ್ರವರ್ತಿ ಅತ್ಯ. ಮೇಲೆ ಅಪ್ಪ ಅವೇ ಮಾಸ ಹೋದ್ರೆ. ಅವು ಕಲ್ಲಡಿ ಬತ್ತಿನ. ಅವು ಗಿಡಿಕ್ ಕೊರ್ತುನ. ಅವು ಕೆತ್ತದ ಕೊರ್ನ ವಂಶದ ಸಿಬಿ. ಸಿಬಿಐ ಅಚ್ಚ. ಚಕ್ರವರ್ತಿ. ಸಿಬಿ, ಸಿಬಿ ಚಕ್ರವರ್ತಿ. ವಂಶದಾಕ್ಲು ಬೇರೆ ಎಂಕ್ಲ. ಶಿಬಿ ಚಕ್ರವರ್ತಿನ ವಿಷಯ ಪಾತೆರು ಚಮ್ಮ ದಾಯ್ ಆಯ್ ಸೂರ್ಯವಂಶದ ಮಲ್ಲ ರಾಜೆ. ಈ ಸೂರ್ಯವಂಶದ ಏನೆ? ತಾಂಡ ಅಂಚಿತ್ತಿನ ಎಡ್ಡೆ ವಂಶ ಎಂಕ್ಲ ನಿಯತ್ತದಾಕಲು ಎಂದು. ಆವು ಎಂಕ ಅರ್ಥ ಆಪುಂಡು. ಅದು ಇಪ್ಪರ ಒರ್ತಿ ಉಲ್ಲೋಲು ಮಾರ್ರೆ, ಒಂಜಿ ಪಾಪದ ಪೊಣ್ಣು, ಅಮ್ಮೆ ಅಪ್ಪೆಜ್ಜಿ. ಬಜ್ಜಿ ಬಾಪದಂಡೆ ಬಿಡ್ಸಿ, ಬಜ್ಜಿ ಬಾಪದಂಡೆ ಆನೆ ಕೊರಟುಚ್ಚೆ ಅಕಲ್ದಲ್ಲಿ ಹೆಂಗ್ ಕೊರ್ಪುಲೆಕ್ಕ ಅವಡು ಬಜ್ಜಿ ಉಂಡ. ಬೊರ್ಚಿ ಬೊರ್ಚಿ, ಇಂಬ್ಯಾಗೆ ಪೊದು ಮಲ್ಪರೆ ಎಂಕ ಸಾಧ್ಯ. ಲೆತೋ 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 ಲೆತೋ. ಅಂಗನೆ ಆಕಂಡ ಬಾಬಾ. ಬಾವೆ ಏರಿಯಾ. ಮಲ್ ಬಾವೆ ಅವಳು. ಮಲ್ಪೊಡ್ಚಿ, ಪೊನ್ನಡ ಬಜ್ಜೆ ಉಂಡ. ಪೊಣ್ಣು ಬಜ್ಜಿ. ಪೊಣ್ಣನ ಅಮ್ಮೆರದ ಮಾರೆ. ತೋಟ ಉಂಡ. ತೋಟ ಇಪ್ಪುನ. ಏತುಂಡು ತೋಟ? ಏತ್ ಬಣ್ಣ ಮಲ್ಲ ದಿಂಜದಾಲ ಕೋಟಿ ಅಟ್ಲೆ ಇಪ್ಪನ್. ಒಂಜಿ ಬದುಕರ ರೊಕ್ಕ ಉಂಡು, ಒಂಜಿ 10 15. ಮತ್ತೆ ಅವು ಕಂಗ್ 15 ಕಂಗ್ ಹಿಡಿಯತ್ ಬಜ್ಜಿ ಅವು ಬೇರೆ. 15 ಕಂಗಡ ಅಕಲ್ನ ಇಲ್ಲಿ ಪೋಪುನಾತ್ ಬಜ್ಜೆ ಆಪು ಯಾವ. ಅಂತ ಹಾವು ಹಾವು. ಹಾವು. ಪೊಣ್ಣು ತೂಪೆ ನಾ ಆಲ್ಡ ಕೇನ್ಬೆ. ಪೊಣ್ಣು ಮಾತ್ರ ಪೊರ್ಲುದ ಬಂಗಾರ ಪೊಣ್ಣು, ಬಂಗಾರ ಪೊಣ್ಣು ಮಂಡ ಬಂಗಾರದ ಗುಣ. ಚೆಡ್ಡಿಂಡ ನೆತ್ತೆರ್ ರಟ್ಟು. ಶೆಡ್ ನೆತ್ತಿರಟ್ಟು. ಆತ್. ಅಪ್ಪ ಈ ಶೆಡ್ ಕಿರುಡಿರಿಲ್ಲ, ಶೆಡ್ ನೆತ್ತಿರಟ್ಟು ಬಂಡರ್. ಛೇ, ಶೆಡ್ಡಿಡ್ ನೆತ್ತೆರ್ ರಟ್ಟು ಅತ್ಯ, ಶೆಡ್ಡಿಂಡ ನೆತ್ತೆರ್ ರಟ್ಟು. ಶೆಡ್ಡಿನ. ಆತ ಪೊರ್ಲುದ ಪೊಣ್ಣು, ಬೊಂಬೆ ಬೊಂಬೆದ ಲೆಕ್ಕ ಉಳ್ಳೋಳು. ಒಬ್ಬ ಒಬ್ಬ ಪಾತೆರ ಹೇಳಿ. ಛೇ. ಬೊಂಬೆ ಪಾತಿರ್ ಜೊತೆ. ಬೊಂಬೆದ ಲೆಕ್ಕ ಪೊರ್ಲು ಒಂದು ಮನೆ. ಕೆಲವು ಬೊಂಬೆ ಪಾತಿರ್ ಬಂಜಿ ನೊತ್ತನಗ ಚಯ್ಯ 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 ಚಯ್ಯ. ಕೊನೋ ಮಾರ, ಇಂಬ್ಯಾಗ ಮದ್ನಾಲ್ ಪರ ಸಾಧ್ಯ ಇಜ್ಜಿ. ಪರಂದ ಅಂಚನೆ. ಎಂಚಿ ಸಾವು ಮಾರ ಪರ್ಂದ ಅಂಚೆನೆ. ಇಂಬೆ ಪೊದು ಮಲ್ಪರ ದುಂಬು ಏ ಈತ್ ಎನ್ನ ಮಂಡೆ ಹಾಲ್ ಮಲ್ತೆ ಮಾರ. ಮದಿಮೆ ಬೊಕ್ಕ ಆ ಪೊಣ್ಣನ ಅವಸ್ಥೆ ಎಂಚ ಮಾರ? ಸರಿ, ಛೇ. ಮದಿಮೆ ಬೊಕ್ಕಲ ಆ ಪೊಣ್ಣ ನಾಲ್ ಮಲ್ಪ ಬಂದೆ ಬಿಟ್ಟೆ ಇಂಬಿ. ಮಂಡೆನ್ಯಾ. ಮಂಡೆ ಮಂಡೆ. ಆಲಿ ದಾದ ತಪ್ಪು ಸಂದೇಶ, ತಪ್ಪು ಮಾಹಿತಿ ಕೊರ್ರ ಭಲೆ ಆವ್ಯ ತೂಪೆ. ಇವರ ಸರ್ತ ಉಂಟುನು ಮಾರೆ. ಏನು ಉಂಟು ನಿಂಗೆ ಆಪುಜಿ ಬೇರೆ. ಬೊಕ ಆತ ನಿಂಗುಂದ ದೊಂಡೆಗೆ ಮಾತ್ರ ಮೈಪೋಡು, ಮಂಡೆ ಮೈತೊಂಡ್ರೆ ಅಲ್ಲಿ. ತುಲೆ ತುಲೆ, ಒಂಜಿ ತುಲೆ. ಆ ಒಂದು ಬಂಡೆ ರಥ. ತುಲೆ. ಆವ್ಯ ತೂಪೆ. ಇರದೆಲ್ಲ ಕೊರ್ಕ ಬೊಕ್ಕ. ಎಂಜ ಕೊರ್ಪ? ಈರೆ ಕೊರ್ಕ. ಎಂಜ ಕೊರ್ಪ? ಪೊದ್ದು ಮಲ್ತಿನಿ. ಎಂಜಿನ ಕೊರ್ಪ? ಮದಿಮೆದಾನಿ ಕೊರ್ಕ. ಎಂಜಿನ ಕೊರ್ಪ? ಈರೆಗೆ ದಾಯ್ತ ಕೊರ್ಕ. ಮದಿಮೆ ವನಸ್ಸಂಜಿ ಉಂಡು ಎಂಕಲ್ನ. ಮದಿಮೆದ, ನಿನ್ನ ಮದಿಮೆದಲ್ಪ ಒಣಸ್ ಯಾನ್ ಲಕಿ ಬಾ ಎಂಕ್ ಬಡ ನಾನು ಅಕಲ್ದ ಪೊಣ್ಣನ ಕೊಡಿ. ಕೋಡಿ ಕೋಡಿ ತಿರ್ಗೊಂದುಂಡು, ಮಾಡಿದಂಚಿ ಮಿನ್ಕೊಂದುಂಡು, ಊರ ಪೂರ ಪುಳ್ಯಗಾಂಡು ಲಕ್ಕಲೆ. ಕೋಡಿ ಕೋಡಿ ತಿರ್ಗೊಂದುಂಡು, ಮಾಡಿದಂಚಿ ಮಿನ್ಕೊಂದುಂಡು, ಊರ ಪೂರ ಪುಳ್ಯಗಾಂಡು ಲಕ್ಕಲೆ, ಊರು ಪೂರ ಪುಳ್ಯಗಾಂಡು ಲಕ್ಕಲೆ.